ಗಟ್ಟಿದ ಒಣಸು ಮಲ್ತೆ ಬಾರಿ ಪೊರ್ಲುದ ಅಡಿಗೆ ಒಣಸು ಮಲ್ತದ ಒಂತೆ ಪೊರ್ತಾನಗ ಕಣ್ಣು ತೂಕರೆ ಬಹುಶಃ ಒಂದು ನಿದ್ರೆದ ಲಕ್ಷಣ ಅದು ಪೋಡು ಅದಪ್ಪು ಪಂಡೆ ಇತ್ತು ನೆಟ್ಟು ಎಡ್ಡೆ ಬಜೆ ತೂದು ಪಾಡ್ದು ಚೆತ್ತೆ ಅವು ನಿದ್ರೆ ಅರ್ಪಣೆಗೆ ಎಡ್ಡೆ ಬಜೆದೆ ಸುರುಕು ಮಾತ್ರ ಬುಕ್ಕ ಓಲ್ಲ ಜೆಪ್ಪು ಅಂದೆ ಚೆತ್ತೆ ಚೆತ್ತದ ಒಂತೆ ಪೊರ್ತಾನಗ ಬಾರಿ ಪೊರ್ಲುದೊಂಜಿ ಕನಗಟ್ಟು ಅಂತ ಗಟ್ಟಿ ನಿದ್ರೆ ಬತ್ತಿತ್ತನೆ ಬಾರಿ ಪೊರ್ಲುದೊಂಜಿ ಕನಗಟ್ಟು ಹತ್ತೆಡ್ಡೆ ನನ್ನ ಕಣ್ಣು ಎಂಚಿನ ಕನ್ನಡ ಪ್ರಸಂಗದ ಪುರಾಣದ ಆಟೋ ಗೊತ್ತಿದೆ ಎಂಚ ಕನ್ನಡ ಪ್ರಸಂಗದ ಪುರಾಣದ ಆಟೋ ಗೊತ್ತಿದೆ ಕನ್ನಡ ಪ್ರಸಂಗದ ಪುರಾಣ ಕನ್ನಡ ಪ್ರಸಂಗ ಬಂಡ ಮುಗಿಜಾಡೆಗೆ ಅವು ಹೀರೆಗಾವ್ ಹೆಂಗಾಬು ಜತ ಪುರಾಣ ಬಂಡ ಆಯ್ಜಾ ಅವಲ ಆಪುಜಿ ಆಪುಜಿ ಅವಲ ಆಪುಜಿ ಯಾನ್ ಆಟೋ ಪೈ ಆಟೋ ಪೈನ ಆಟೋ ಪೋಪುನ ಎನ್ನ ಕ್ರಮ ಬ್ರೆಂಚ ಯಾನ್ ಎದುರು ಕುಲ್ಲುದ ಆಟದ ಅವಂಡ ರಂಗೋಡು ದಾದಾಪುನದಲ್ಲ ಗೊತ್ತಾವಡು ಬಣ್ಣದ ಕೋನೆಡು ದಾದಾಪುನದಲ್ಲ ಹೆಂಗ್ ಗೊತ್ತಾವ್ ಶಬಾಸ್ ಪ್ರಸಂಗ ಇಂಚಿನ ಅನ್ಪಂಡ ಕನ್ನಡದ ಕನ್ನಡ ಕನ್ನಡ ಅಬ್ರೋಣಿ ಕಾಳಗ ಕಾಳಗ ಅಬ್ರೋಣಿ ಕಾಳಗ ಅಂದ್ ಒಂಜಿ ಪ್ರಸಂಗ ಕನ್ನಡದ ಪುರಾಣಡು ಅಬ್ರೋಣಿ ಕಾಳಗ ಅನ್ಪುನ ಪ್ರಸಂಗ ಇಜ್ಜಿ ಉಂಡು ಇಜ್ಜಿಯ ಉಂಡು ಹೆಚ್ಚಿನ ಆಟೋ ಓದಿನೇರಿ ಈ ಬುಕ ಈ ರೇಂಜಿನ ಬೊಬ್ಬೆ ಆಡು ಬುಕ ಅಬ್ರೋಣಿ ಕಾಳಗ ಒಂಜಿ ಉಂಡೆ ಉಂಡಿಯೇ ಚೆಂಬಿ ಇಂಚಿನ ಪಾತ್ರ ಎಲ್ಲಿ ಪ್ರಾದವ್ರಿಗೆ? ಆ ಗೊತ್ತಾಳು ಗೊತ್ತಾಳು ಅಬ್ರೋಣಿ ಅತ್ತಮ್ಮವು ಅಭಿಮನ್ಯು ಕಾಳಗ ಅವೇ ಹಿರೇಗಳ ಒಟ್ಟಾರೆ ಕೇಳಿದ ಅಂದತ ಅಭಿಮನ್ಯು ಕಾಳಗ ಅಭಿಮನ್ಯು ಕಾಳಗ ಪ್ರಸಂಗ ಆಟೋ ಓದಿನ ಎದುರು ಪೋದು ಕುಲ್ದು ಆಟೋ ತೂವರೆ ಶುರು ಮಾಡ್ತೆ ಎಂಗ ಬಣ್ಣ ಬಣ್ಣದ ಕೊಂಡಿಟ್ಲ ದಾದಾ ಹಾಕೊಂಡು ಎನ್ನ ಉಮೇದೆ ಅಂಚೇನಿ ಎಡ್ಡೆವು ಆಟ ತೂವರೆ ಶುರು ಮಾಡ್ತೆ ಬಾಕಿದೆ ಎನ್ನ ಮಂಡೆ ಹೋಗುದು ಆಟ ಮಾತ್ರ ಹೋಗು ಅವು ಬೋಡು ತೂಪುನ ಕ್ರಮಲ ಅಂಚೇನಿ ಅಂದಪ್ಪ ಅಂಚೆ ಎದುರುಕೊಳ್ಳುದು ಆಟ ತೀ ಅರ್ಧ ಆಟ ಆತನ ಆತ ಬರ್ತಾನಾಗ ಬಣ್ಣದ ಗೋನೆಡಿ ಗಲಾಟೆ ಶುರು ಆಯ್ತು. ಅಂತ ಗಲಾಟೆ ಜೋರ್ ಜೋರ್ ಗಲಾಟೆ ಅಯ್ಯೋ ಅಂಡೆ ಸರಿ ಜಾಗ ನುಪ್ಪು ತಿನ್ಬಿಡತ್ತಾಯಿ ಜವಾಬ್ದಾರಿ ಇಚ್ಚಾಗ ಈತ ಜನ ಬತ್ತೀರ ಅಗ್ಲಿಗೆ ಅಂದ ದಾದ ಉತ್ತರ ಕೊಡುದು ಎಂಕುಂದು ದಾಯ ಬೋಡಿತ್ತ ನಮ್ದು ಆ ಅಂದು ಉದ್ದೋದಾರು ಕುದ್ಯೋದಾರು ನೇರ್ಪು ಉದ್ದದಾರ ಕುದ್ಯೋದಾರೆ ನಾನು ಉದ್ದದಾರಿ ಏರು ಯಜಮಾನ್ರು ಕುದ್ಯೋದಾರೆ ಸ್ವಂತ ಚಾಲಕ್ಕೆ ಎಂಚ ಸ್ವಂತ ಚಾಲಕ್ಕೆ ಸಂಬಳ ಮತ್ತ ಕೊರ್ಪೇರು ಸ್ವಂತ ಚಾಲಕ್ಕೆ ಅಂದೆ ಬರೀ ಸಂಚಾಲಕ್ಕೆ ಸಂಚಾಲಕ್ಕೆ ಐಕ ಸ್ವಂತ ಚಾಲಕ್ಕೆ ಅನ್ಬಿಡೋಣ ಅಂಚಾರು ಕುದ್ಯೋದ ಸಂಚಾಲಕ್ಕೆ ಆರು ಮೆರಗಿನ ನೆರ್ಪುಂಡು ದಾದ ವಿಷಯ ಅದು ಎಲ್ಲ ಯೋಚನೆ ಆಲ್ಪುಂಡು ದಾದ ವಿಷಯ ಅದು ಆತ ಬೊರ್ಲು ಆಟ ಒಂದುಂಡು ಮೊಗಲ್ದಾಯ ಗಲಾಟೆ ಆಲ್ತುಂಡು ಬುಕ್ಕ ತುನಗ ಕತೆ ಬೇತೆ ದಾದಪ್ಪ ಪ್ರಸಂಗವು ಬನ್ಯಾನ ಅಭಿಮನ್ಯು ಕಾಳಗ ಅಭಿಮನ್ಯು ಮಲ್ಪುಣೇನೆ ರಜೆ ಓ ದೇವರೇ ಎಂಚಿನ ಮಲ್ಪೊಡು ಅಭಿಮನ್ಯು ಮಲ್ಪುಣೇನೆ ರಜೆ ಮಲ್ತೇನಂಡ ಮೇಳತ ದನಿ ಆಂಡಲ ದಾನೆ ದಾದ ಮಲ್ಪೊಡು ಬುಕ್ಕ ದಾನೆ ಮಂಡೆ ಬೆಚ್ಚ ಮಾತೆರೆಗ್ಲ ಮಂಡೆ ಬೆಚ್ಚಾಣ ಆಟ ಆಟ ಉಂಟು ಆಟ ಆವೊಂದುಂಡು ಮುಟ್ಟ ಮುಟ್ಟ ಬತ್ತುಂಡು ಅಭಿಮನ್ಯು ಪೊಗ್ಗುನ ಮುಟ್ಟ ಮುಟ್ಟ ಬತ್ತುಂಡು ಅಂತ ದನಿಕುಲೆಗ್ ಮಂಡೆ ಇಚ್ಚಾಂಡು ಯಜಮಾನ್ರಿಗೆ ಆ ವರ್ಷ ಆತನ ಕಾಲ್ಪ ಇತ್ತಿನಾಗಡ ಬಂಡೆ ಮಾತೆರ್ಲ ಅಂಗಿದೆತ್ತೆ ಎಂಚ ದರ್ಶನ ಆಯ್ತಾ ದರ್ಶನಗ ಬುಕ್ಕ ಬಣ್ಣ ಪಾಡ್ರೆ ಬಣ್ಣ ಪಾಡ್ರೆ ಏಸಕ್ಕು ಬಣ್ಣ ಪಾಡ್ರೆ ಮಾತ ಅಂಗಿದೆತ್ತೆ ಆತನ ಯಜಮಾನ್ರು ಬೋದು ಬಂಡೇರಿ ನೆಟ್ ಈತ ಜನ ಏರಾಂಡಲ ಒರಿ ಅಭಿಮನ್ಯು ಮಲ್ಪೋಡು ಬಂಡೆ ಎಡ್ಡೆ ಆತನಗ ಅಂಗಿ ಪಾಡಿ ಏರಕಿ ಹೌದೇ ಅಭಿಮನ್ಯುನ ಆತ ಸುಲಭ ಏರೆಲ್ಲ ಒತ್ತೊಂಜಿ ಅಂತ ಅಜಿಪೋರ್ಸದಾಗ ಅಭಿಮನ್ಯು ಕೊರಟ ಆಯ್ತು ಅದು ಅಂಚೆ ಎನ್ನಾಡ್ತಲ ಒಂದು ಎನ್ನಾಡ್ತಲ ಒಂದು ಬಂಡೆ ಆಯ್ತು ದಾದ ಪೂರ ಲಗೊಂದು పోయినే ಅಶ್ವತಿ ಆಟೋ ಅಂತಂಡು ಮುಟ್ಟ ಮುಟ್ಟ ಬತ್ತಂడి ಕೂಡ ಆಟೋ ಒಂದುಂಡು ಆಟ ఉందండి ముట్ట ముట్ట బత్తుండు ಓ ರಾಮ ಅಭಿಮನ್ಯುನ ಪ್ರವೇಶಾರ ಮುಟ್ಟ ಮುಟ್ಟ ಬತ್ತಂడి ಆತನಗ ಆತನಗ ನನ್ನ ಆಯ್ತು ಪಂಡೇರಿ ಯಜಮಾನ್ರಿ ಅಂಗಿದೆತ್ತೀರಿ ಉದ್ದದಾರ ಅಂತ ಅರೆ ದಾಯಿಗೆ ಅಂಗಿ ಎತ್ತನ ಅಭಿಮನ್ಯು ಅಂತಾರೆ ಅರೆ ಗೊತ್ತುಂಡು ಗೊತ್ತುಪ್ಪು ಗೊತ್ತುಂಡತ್ತು ಗೊತ್ತುಪ್ಪು ಇಪ್ಪು ಇಪ್ಪು ಅಂಗಿದೆತ್ತೆ ಅಂಗಿದೆತ್ತದ ಬಣ್ಣ ಪಾಡ್ಬೆ ಅಂದ್ರೆ ರಡ್ಡು ಬಣ್ಣಕ್ಕಿಂತ ಕೈ ಪಾಡ್ನಾಗ ತೆರೆ ವೈಪುಣೆ ವೈ ఉంటాయి ತಕ್ಕ ಒಂಜಿ ದಾದ ಒಂಜಿ ಅಪ್ಪಸಕುನೆ ಅಪಶಕುನ. ತೆರು ಇಪ್ಪನೆ ಆಗಿ ದನಿಟ್ಟ ದಾದ ಬಗ್ಗೆ ಬಗ್ಗೆ ತಾಲಕಿ ನುಪ್ಪ ಆರ್ನೇನೆ ತಿನ್ಪು ಬುಕ್ಕ. ಆಯ್ ಒಂಜೇ ಪಾತೆರೆ ಬನ್ನಿ ಈರ್ನ ಅಭಿಮನ್ಯು ನಾನೆ ನಾನು ಎಲ್ಲೆಡ್ದುಕ ಬರ್ಪುಜಿ ಉನ್ನೇನು ಕೂಡ ಸುರುಡ್ದು ಬಿಚ್ಚಾದು ಕಟ್ಟೋಡು ಬನ್ನಿ ಅಪ್ಪ ದಾಯ ಮರೆ ಐಕಲ ದಿಕ್ಕಲ ದಾದ ಸಂಬಂಧ ಅಭಿಮನ್ಯು ಆತುತ್ತದ ಅಭಿಮನ್ಯು ಬಣ್ಣಗ ಹೌದು ಆಗುಜಿ ರಾಮ ರಾಮ ಉದ್ದ. ಮಾತ್ರ ಉದ್ದನ ಮರೆ ದನಿ ತುಂಬೇ ಉದ್ದ ಕೂಡ ಉನ್ನೇನು ಪಾಕಡಿ ಪೂರ ಕಾಟುತ್ತಾನ ಕಾಟೆ ಆಗುಜ ಐಕ ಆಯ್ ಪಾಪ ಬೊಲ್ಪುಗು ಪತ್ತರಿಗ ದೊಂಬುಗು ಪುರೇಳು ದುಂದೇನು ಪೂರ ಕಾಟದು ಬಾರ್ದು ಬುಕ್ಕ ಕುಡಂಬೇರ್ನ ಒಂಜಿ ಅಭಿಮನ್ಯು ಕೊಡದು ಬಿಚಾರ ತಾರುಲೇನೆ ಓ ದೇವರೇ ಆ ಬೆಚ್ಚಾನೆ ಆಗು ಆತನಗ ದಣಿಕುಲ್ಲ ಎಡ್ಡೆಂದಿನ ಆರ್ ಪಂಡೇರು ಆಯ ಪನ್ಪಿನಲ್ಲ ಸರಿನ್ ತೋಜಿನರಿ ತುಳ ಯಾನ್ ಮಲ್ಪುಚಿ ಬಂಡೆ ಆವಡಪ್ಪ ಆಗ ಬಡಗ ಯಾನ್ ಮಲ್ಪುಚಿ ಬಂಡೆ ಬುಕ್ಕ ಅಭಿಮನ್ಯು ಬೋಡಕ ಬೋಡಕ ಉತ್ತಾಂಡ ಕುಜ್ಜದಾರ್ ಲಕ್ಕಿ ಯಾನ್ ಮಲ್ಪೆ ಬಂಡೆ ಸಂಚಾಲಕ್ಕೆ ಹಾ ಲಕ್ಕಿಯರಾರು ಯಾನ್ ಮಲ್ಪೆ ಏತ್ ಬಂಗಾಲ ಮಲ್ಲಗಿ ಯಾನ್ ಮಲ್ಪೆ ಬಂಡೆ ಅವು ಬೋಟಿಯ ಆರ್ ಬಣ್ಣ ಬಾರ್ದು ಲಾಕದ ಕಟ್ಟಾರ ಸುರು ಮಲ್ಪುನಾಗ ಚೆಂಡೆದಾರು ఉంటారు. ಅಯ್ಯೋ ದೇವರೇ, ಒಂಜತ್ತನ ಒಂಜಿ ತಪ್ಪು ಜತ್ತೆ ಚೆಂಡೆದಾರಿಗೆ ಭಾಗ್ಯ ಚೆಂಡೆದಾರಿಗೆ ನಲಿಪುಣ ತೋಜುಡು ಅಂಜನ ಮಾತ್ರ ಅರೆಗೆ ಕೊಟ್ರೆ ತೋಜೋಡು. ಚೆಂಡೆರ್ದಿಲ್ಲ ಗೊತ್ತಿಯ ಓಡೆ ಕೊಟ್ಟು. ಆರು ಎಡ್ತಲ ಉದ್ದ. ಬೇರೆ ಚೆಂಡೆರ್ದಿಲ್ಲ ಗೊತ್ತಿಯ. ಅವು ದಾದ ಸಂಬಂಧ. ಆದ ಸಂಬಂಧನ ಕುತ್ತಿಯ ಓಡೆ ಮುಟ್ಟ ಬಂಡ ಉಂತುಂಡನೆ ಅಂದಾಜಾಪುಜಿ, ಹುಲ್ಲುಂಡ ದಾಲ ತೋಚಿ, ಚೆತ್ತುಂಡ ಉಲ್ಲೇರೆ ಅಂತ ಗೊತ್ತಾಗ ಅಂದ. ಆ ನಮ್ಮಣ್ಣದೊಂಜಿ ಕುತ್ತಿಯ. ನಿಕ್ಕದನ ಅನುಭವ ಆತಡು ಅವ ಇಮ್ರಾನಿ ಬೇಳೆದೆ ಬಗೆಯಲ್ಲಿ ಬಲ್ಲು ಮಾಡ್ಕೊಂಡ್ ಪೋನಾಗ ಬೇರೆ ನಿದ್ರೆ ಹಾಕ್ಯಾರ ಜೆತ್ತಿತ್ತೇರಿಗೆ ಬೇರೆ ಮಂಡಿಗೆ ಕಾರ್ ದಿವಸ ಬರಿತಾ ನಡಿಯಗೆ ನಿರಂತಿಪ್ಪೇನ ಒಂದು ಸಂಬಳ ಕೊರ್ಪುನಾರ ಅರ್ನ ಮಂಡೆಗೆ ದೊಂಕಿ ನಿಕ್ ಮಂಡೆ ಸರಿ ಸಯಾಜ ನಿಕ್ ತೂನ್ ಬೇರೆ ಆಪುಜ ಬಂಡೆಗೆ ಐಕಾಯಿ ಬಲ್ಲು ಮಾಡ್ತದ ಬಂದ್ಕೊಂಡಿಗೆ ಎಂಕದಾನೆ ಗೊತ್ತು ಅಲ್ಪೇರು ಚಪ್ಪಾರ ಅಂತೀನಿ ಯಾನ್ಯಾರ ಬೊಂಡ ಬರ್ತದ ಇರ್ತೀನಿ ನೇಟಿಗೆ ಆದ್ ಬಂಡ ಆತಲಲ್ಲಿ ಇಲ್ಲ ಗೊತ್ತಿಯ ಇಲ್ಲ ಮಂಡೆ ಅವ್ರ ರಗಾಲೆ ಚಂದ ಮಂಡೆ ಇಲ್ಲಿ ಆಂಡೆ ಆತ ಕೊರ್ತಾನ ಕೈಯಾರು ಮಲ್ಪುಂಡು ಅಭಿಮನ್ಯು ಅಭಿಮನ್ಯು ಉದ್ದದಾರ್ಲ ಮಲ್ಪರ ಅಭಿನಿ ಕುಜ್ಜದಾರ್ಲ ಮಲ್ಪರ ಆಟ ಮೂಟ ಊಟ ಬಾತ್ತಂಡು ಕೂಟ ಆಟ ಅವನ್ನ ಆಟ ಅವನೇನು ಬಾತ್ತಂಡು ಬುಕ್ಕ ಯಾನು ಎದಿರು ಕುಲ್ದೇಕ ಏನ್ ಆಟೋ ಇಚ್ಚಿಂದಲ್ಲ ಆಟೋ ತೂದ ಅಭ್ಯಾಸ ಉಂಟು ಅಭಿಮನ್ಯು ಕಾಲಗ ಮತ ತೂದ ಅಭ್ಯಾಸ ಉಂಟು ಸೀದಾ ಪೋಯ ಬಣ್ಣದ ಕೊಂಡಡಿ ಯಾನ್ ಮಲ್ಪೆ ಯಾನ್ ಮಲ್ಪೆ ಪಣ್ಣಗ ಭಾರಿ ಖುಷಿ ಅನ್ನಾಗಲಿ ಮಾತ ಮಾತೆರ್ಲ ಮಾತ ಕಟ್ಟುನೇ ಇಲ್ಲತೆ ಗಟ್ಟಿ ಗಟ್ಟಿ ರಟ್ಟು ವರ್ಷ ಬಿಚ್ಚವರ ಅಂದಿಲ್ಲ ಕಟ್ಟಿ. ಹೌದೇ, ಎಂಚ ಕಟ್ಟುನು? ಅದು ಕಟ್ಟುನೋ ಗಟ್ಟಿ ಕಟ್ಟುಂಡ ಬಿಚ್ಚನ ಕಾಲ ತೊಂದ್ರೆ ಇಜ್ಜಿ ಕೊಯ್ದಾಂಡಲ ತೆಪ್ಪುಲೆ. ಅಂತ ದಾಯತ್ ಗಟ್ಟಿ. ಅವ ಅಭಿಮನ್ಯು ಐಗ ಆತ ಜವಾಬ್ದಾರಿ. ಓ ఒక ಅವು ಪಾತ್ರಲ ಅಂಚಿನ ಇನ್ ಮಾತೇರ್ ಮಲ್ಪರೆ ಒತ್ತೊಂಜೇರ. ಹೌದಾ? ಈ ಮಲ್ತ ಯಾನ್ ಮಲ್ತೇನೆ ಮಲ್ತದೆ ಮಂಜಿ ನಾಲ್ಕು ಅಡಿ ಇಂಚ ಕೈ ಮುಖ್ಯ ಪ್ರವೇಶ ಅಂತ ಓಕೆ ಆಟೋ ಅಂತಾರೆ ಬಿಡ್ತಾರೆ ಆಟೋ ಅಂತಾರೆ. ಬುಕ್ಕ ಬುಕ್ಕದ ಬಕ್ಕೇನೆ ಅಲ್ಪ ಧರ್ಮರೇ ಕುಲೊಂದಿ ಲಡಾಯಿದ ವಿಷಯ ಮಂಡೆ ಹೆಚ್ಚಡುಲ್ಲಿ ಅಡೆಬೋದು ಅಭಿಮನ್ಯು ಪ್ರವೇಶ ಅದು ಪಂಡ್ರೆನ್ ದಾನಂದೆ. ಗುಡ್ಡಪ್ಪ ಬಿಡು ಚಿಂತೆ ವೀಲ್ಯಗೊಡು. ಎಂದಿನಂದೆ? ಗುಡ್ಡಪ್ಪ ಬಿಡು ಚಿಂತೆ ವೀಲ್ಯಗೊಡು. ನಿನ್ನ ಜಬ್ಬುಗೆ ತೀವಡ ಅಂಚಿಟ್ಟು ಆಯ್ ಗುಡ್ಡಪ್ಪ ಅಂದ ಬಂತಿಗೆ ಮರೆ ಅಭಿಮನ್ಯು ಅಂತ ಅಂದೆ. ಆಯ್ ಅಂಚ ಬಂತಿಗೆ ಅಂತೆ ಬಂತಿಗೆ ಅಂದೆ ಅಂತೆ ಬಂತಿಗೆ ಅಭಿಮನ್ಯು ಏರ್ನ ನಿನ್ನ ಬುಕ ಈರ್ದೆ ಬುಕ. ಓ ಜ್ಯೋತಿ ವಾ ಏರ್ನ ಅಭಿಮನ್ಯು ಅನ್ಲಬೋದು ಅಂಚ ಬಂಪೆರೆ. ಗುಡ್ಡಪ್ಪ ಬಿಡು ಚಿಂತೆ ಬಂತೆ. ಧರ್ಮರಾಯ ಮಂಡ್ಯ ಚಡಿಪಣಂದೆ ಅಭಿಮನ್ಯನ ಪ್ರವೇಶ ಅಪಣಂದೆ ಆಯ್ ಅಂಚ ಬಂತಲತ್ತೆ ದೊಡ್ಡಪ್ಪ. ದೊಡ್ಡಪ್ಪ ಅಂದೆ ಬಂತೀನಿ ಹೀರೆಗೆ ಅಂಚಗೆ ತಕ್ಕಂ ಜೀವನಿ ದೊಡ್ಡಪ್ಪ ಬಿಡು ಚಿಂತೆ ವೀಲ್ಯ ಕೊಡು. ಆಟ ಶುರುವಾದ ಮುಂದೆ ಆಯ ವೀಲ್ಯ ಬುಕ್ಕೋಲ್ಲ ಪೋಯರ್ನ ಅಂಚತ್ತವ್ ಆಟದ ವೀಲ್ಯಕ್ಕೆ ಹೆಚ್ಚಿದೆ ರಣವೀಲ್ಯ. ರಣವೀಲ್ಯವನ್ನು ಕೊಡು. ಲಡಾಯ್ದ ಅವೀಲ್ಯ ಕೊಡು. ಆತ ಕೊಡ್ತಾನಗ ಆತ ಬಂದ ತನಕ ಧರ್ಮರೇ ಲಗದು ಹೋಗಿ ಬಾ ಕಥಾಸ್ತು ಬನ್ನಿ ಭಾರಿ ಇದ್ದಾನೆ. ಆತ ಕೊಡ್ತಾನಗ ಹಿಂಗೆ ಚಿರಿಯಾನಿ ಬುಕ್ಕ ಲಡಾಯಿಗೆ ಇರ್ಬೋದು ಎಂದು ಗೊತ್ತು. ನಿನ್ನ ಗ್ರಾತರನ್ನು ಪೂರ ಹೊಡ್ಪಬೇಕೆ ಇಂದು ಮಾತನಿಕ ಕಣನೇ ಆಟದ ಸುರುಕೆ ಬಂತೆ ಎನ್ನ ಕಾಲ ತಪ್ಪಿಸಿ ಸುರುಕೆ ಬಂತೆ ಅಂಕ ಕಣ ಆಡದ. ಅವಡಿಯ ಒಂಜಿ ವಿಷಯಕ್ಕೆ ಮೆಚ್ಚೋಡು ದಯ ಗೊತ್ತುನ ಈ ಕನಟ ಅಭಿಮನ್ಯು ಮಲ್ತದ ಪೋಯತ್ತ ರಂಗ ಪ್ರವೇಶ ಮಲ್ತದ ಇಂದಕ್ಕೆ ಮೆಚ್ಚೋಡು ಆಯ್ನ ನನ್ನ ಬರ್ಪಿಯರ್ ಮುಗ್ಲ ಆಟ ಗೊಬ್ಬ ಇರಂಡ ಇಂದುವೆ ಜಾಗಡಿ ಇಂದುವೆ ವೇದಿಕೆಡಿ ನಿನ್ನನೇ ಅಭಿಮನ್ಯು ಒಟ್ಟೆ ಅವ ಅಕಲ್ನ ಆಶೀರ್ವಾದ ಏಪೊಲ ಕೂಡ ವಿಷಯ ಎಂಕಲ್ ಅಂಚೇನೆ ಇಡೀ ಬರ್ರೆ ಮಾತ್ರ ಗೊತ್ತು ಬಿರವೈಟೆ ಬೋಪು ನನ್ ಗೊತ್ತು ಒಂದು ಸೂರ್ಯಂಜೇನ ಒಂದು ಪಕ್ಷಿಗೆರೆ ನಾನು ಊಲ ನಿಂಗೆ ಅಂದಾಜ ಬಣ್ಣ ಅಭಿಮನ್ಯುಲ ಬೋತಿನಿ ಮಾತ್ರ ಬೈಜಿ. ಅಲ್ಲ ಗೊತ್ತುಂಡ ತನಗೆ ಭಾರಿ ಸಂತೋಷ ಅಂದ್ಯ ಅವತ್ತೆ ಮುಲ್ಪೈತ ನಡತನ ಕತೆ ತಾನೆ ಗೊತ್ತುಂಡ ಎಲ್ಲ ಅಪ್ಪಾಜಿಲ್ಲ ಮಂತ್ರಿಗಳ ಪಾತ್ರ ಬಣ್ಣೊಂದು ಚಾವಡಿ ಉಳ್ಳೇರಿ ಕಾಡುಡೊಂದು ಪ್ರೇತ ಶ್ವೇತ. ಅಯ್ಯೋ ಶ್ವೇತ ಕಾಡಿಗೆ ಬೋತೀನಿ. ಶ್ವೇತ ನಿನ್ನ ಮೈತದಿ ಪುತ್ತೂರ್ದ ಶ್ವೇತ ಅತ್ಯ ಪ್ರೇತ ಮಾಸ್ತಿ ಮಾಸ್ಕ್ ಮಾಸ್ಕ್ ಅತ್ತ ಮರೆ ಮಾಸ್ತಿ ಈಚೆ ನಾವು ತಿರುಗೊಂದುಂಡಿಗೆ ಐಕ ಅವೇನು ತುಯಿನಂಚಿನ ಕೆಲವು ಜನ ಸೈತರಿಗೆ ಹೊಚ್ಚಿ ಮಾರೆ ಕೋಡತ್ತು ಮರಣಿ ಮುಲ್ಪರ್ದ ರಡ್ಡು ಜನ ಜವಣಿರ ಪೋಯರು ನಮ್ಮ ಚಾವಡಿ ಅಂದ ಅಕಲ್ ಬತ್ತದ ನೆತ್ತರ ಕಕ್ಕದ ಸೈಪುನ ಒಂಜಿ ದೃಶ್ಯವನ್ನು ತೂಡಿಸ್ತೀಯ. ಹಕ್ಕಿದೆ ತೋರ್ದು ಪಯ್ಯಡು ಒಲ್ಪ ಬೇಗ ಹೋಗ್ತೀರಾ ಗೋಡೆಗೆ ಕಾಡಿಗೆ ಕಾಡುಗೆ ಬೇಗ ಬೋದಿ ಪೋಡು ಅಂಚನ್ನ ಕಾಕದುಪ್ಪೆ ಅಂಚ ಕಕ್ಕೆರ ಐಕ ಪೋಡದು ಯಾಲ ಪಿದಾಡುವ ಮಾಡೋದು ಕಾರು ತುಂಬುದಿತ್ತೆ. ಅಂದ ನಿಜವಾಯಿನ ಆನು ಮಗೆ ಈರು ನಿಜವಾಯಿನ ಅರಸು ಮಗೆ ಬಂಡ ಈರು ಆಯ್ನಾತ್ ಬೇಗ ಕಾಡಿಗೆ ಹೋದ್ಮೇಲೆ ಯಾನು ಮೂಲುಲ್ಲ ಕಾಡುಗೆ ಬಯಲು ಯಾನು ಬರಿ ಅಂದೆ. ಈ ದಾದ ಮೂಲ ಮೂಲ ಏರಲ್ಲ ಒರಿ ಬೋಡು ಇದ್ದಿಂದ ಗೋರಿ ಉಳ್ಳಾಯ ಏರ್ನ ಇಲ್ಲದ ವಿಷಯ ಅಂದು ಎನ್ನ ಇಲ್ಲದ ಕೋರಿ ಉಳ್ಳಾಯ ಬೇರೆ ಇಂದು ಅರಮನೆ ಮುಲ್ಕೊರಿದ್ಯಾ? ಎಂಕ್ಲೆ ಬೋಡಲ್ಲ ತಗೊಂಡು ಈ ಕೊಟ್ಟು ಅತ್ಯ ಇತ್ತೆ ಈತ ಮಾತ್ರ ವ್ಯವಸ್ಥೆ ಮಾಡ್ತದೆ. ಏನನ್ನು ಒರಿಯರ ಬಾಯರ ಉಡುಪಣ. ಈಲ ಒಟ್ಟಿಗೆ ಬರೋಡು. ಅಂದ. ಅಂಚನೆ ವಿಷಯ. ಈ ದಾಲ ಮಂಡೆ ಚಾಲ್ಪೊಡಿ, ಊರುಗು ತೊಂದರೆ ಆಪುಂಡ, ಜನಕುಲೆಗ್ ಸಮಸ್ಯೆ ಆಪುಂಡ, ಯಾನ್ ಜೀವ ಕೊರಲ ತಯಾರುಲ್ಲೆ. ಇಂದುವೇ ಎಂಕ ಬೋಡಾಯ್ನ. ಆಂಡ ಅಲ್ಪ ಒಂಜಿ ಭಾರಿ ಮಲ್ಲ ಘಟನೆ ನಡತೊಂದುಂಡಿತ್ತೆ. ದಾದಗೆ? ಆಂಜನಕ್ಲೆ ಪೋಂಡ ಪೊಂಜನಕ್ಲೆ ಲೆಕ್ಕ ತೋಜುಂಡುಗೆ ಪ್ರೇತ, ಪೊಂಜನಕ್ಲೆ ಪೋಂಡ ಅಂಜನಕ್ಲೆ ಲೆಕ್ಕ ತೋಜುಂಡುಗೆ. ಅಪಗ ನಮ್ಮ ಒಂಜಿ ಉಪಾಯ ಮಲ್ಪ. ಎಂಚ? ಒಂಜಿ ಅಂಜು, ಒಂಜಿ ಪೊಂಜಿ ಹೋಗಿ. ನಿಮ್ಗೆ ಪ್ರೇತ ಗುರುಕ ಕೆಲಸ ಮಾಡ್ತಾರೆ. ಪ್ರೇತ ಹೂ ಮಲ್ಪುನ ಮಂಡೆ ಹೆಚ್ಚು. ಇಂಚಿತ್ರ ಘಟನೆ ಅಲ್ಪ ನಡತೊಂದುಂಡು. ಅಂಚವ ಪೋಯಿನಕ್ಲೆ ಪಿರ ಬರನ. ಎಂಚಿನನೇ ಆವಡು, ಪೋಪೆಂದು ಪಿದರ್ನಕ್ಲೆ ಪಿರ ಬರಿಯರಿಚಿ ಪೋಪುನನೆ. ಏನೊಟ್ಟುಕುಲ್ಲ. ಉಲ್ಲ, ಉಲ್ಲ. ಸುಂದರ. ಏ! ಭಾಸ್ಕರ. ಓ, ಅವು ಬಾಚು ಯಾನೆ ಭಾಸ್ಕರ. ಅವು ಸುಂದರ ಭಾಸ್ಕರ ರಾರ. ರಾರಾವ್ ನಾಗವಲ್ಲಿ ನೆಟ್ಟ. ಈ ಭಾಸ್ಕರೇ. ಯಾರು ಬರುತ್ತೆ. ಹೋಯ್.